ಏನದ ಸಾದಿಡೆ ಪುರ್ಲುದ ಗಿಲ್ಮೇನ ಬಂಟೆರೆನ ಕೂಟುಡು ಸಮ್ಮಿಲನ ಬಂಟೆರೆನ ಕೂಟು ರಂಗಾಡಿದುಳು ನಾಡಿ ಅರ್ತಿಡೆ ಅಲ್ಲಿನ ಬಿರ್ತಿದ ತುಡರಿಡಿ ಅತ್ತಲೆ ರೆಂಗಾದಿ ಸತ್ಯೋಡು ಕೆಲ್ದುನ ಚೀಟಿಗೆ ಅಲ್ಲೆಡೆ ಬಂಟೆರೆ ಸಮ್ಮಿಲನ ಯುವ ಪಂಡ ಸಂಭ್ರಮ ದಿನ ಪತ್ತೆರೆಗೆ ಲೆತ್ತು ಕೊರ್ಪಿನ ಸೊಲ್ಮೆಲು ನನ್ನ ದುಂಬು ಇರುವ ನಿಮಿಷದ ಪೊರ್ತನು ಪಡುವಿದ್ರಿ ಬಂಟರ್ ಸಂಘದ ಕಲಾವಿದರು ನಿಗೊಲ್ನೊಟ್ಟುಗು ಪಟ್ಟೊಂದಿಲ್ಲ ಸುರತ ಪೂಜದ ಗುರೆಕಾರೆ ಮಹಾಗಣಪತಿಗೂ ಯಕ್ಷಗಾನದ ನಲಿಕೆಡು ಪುರ್ಪ ಸಂದಾಯ ಮಲ್ತದು ಎಂಕಲ್ನ ಕಾರ್ಯಕ್ರಮಗೂ ಎಡ್ಡೆಪ್ಪನು ಬಯಕುವೆರು ಎಂಕಲ್ನ ಕಲಾವಿದರು ಗಜಮುಖದವಗೆ ಗಣಪಗೆ ಚಲ್ವಾತ್ರಿ ಜಗ ವಂದಿತಗೆ ಯಾರದಿ ಎತ್ತೀರೆ ಆರತಿ ಎತ್ತೀರೆ ಗಜಮುಖದವಗೆ ಗಣಪಗೆ ಮಲ್ಲವು ನಮ್ಮ ಬಂಟೆರ್ ಬಂಟೆರ್ನ ಪೊರ್ಲ ಪೊಲಿಕೆನ ಪದುಡು ಸುಗಿಪುನಗ ತುತ್ತೈತದ ಏಸುಡು ಪಜ್ಜ ಪಾಡ್ರ ಬರೊಂದುಲೆರು ಬಿರ್ದದ ಬೀರರು ತುಳುವ ನಾಡಿದ ಪೊರ್ಲ ಪೊಲಿಕೆನ ಕೈಪಾಯನ ಬಂಟೆರ್ ತುತ್ತು ಬರ್ಗಿನ ಆಡದ ಮೆರೆದು ನ್ಯಾಯ ತಂದಾಯರು ಅಳಿಯ ಕಟ್ಟದ ಕೂಡು ಕಟ್ಟದ ಮರ್ಯಾದೆ ಕನಕರು ಜಗತ್ತು ದುರ್ಬಲ ಪಟ್ಟು ಪಸರು ಕಟ್ಟಡ ಬೆರೆ ತುಳುವ ನಾಡಿದ ಪೊರ್ಲ ಪೊಲಿಕೆನ ಕೈಪಾಯನ ಬಂಟೆರ್ ತುತ್ತು ಬರ್ಗಿನ ಆಡದ ಮೆರೆದು ನ್ಯಾಯ ತಂದಾಯರು ಅಗಳಿ ಮಂಜನೆ ಕೋಟಿ ಚೆನ್ನೈ ಸಿರಿಕುಲ ಪರಿವಾರವು ಭಕ್ತಿ ಪುರ್ಪುರ ಕಾದು ಸಂದಾದ ಚಾಪಿದ ಕಲ್ಲುಂಡೆರು ತನು ತಂಬಿಲರು ನಾಗ ದೈವಲೆದು ಕೊಲ್ಲುಡು ಸಂದಾಯರು ಪಂಚವರ್ಣದ ಮಂಡದ ಕಲೆನು ಓರೋರ್ಯ ಪರಳೇರು ತುಳುವ ನಾಡದ ಪೊರ್ಲು ಪೊಲಿಕೆನ ಬೆಳ್ವಾಯನ ಬಂಟೆರು ತುತ್ತು ಬರ್ಕಿನ ಆಳುದು ಮೆರೆದು ನ್ಯಾಯ ಸಂದಾಯರು ನ್ಯಾಯ ಸಂದಾಯರು ನ್ಯಾಯ ಸಂದಾಯರು ನಲಿಕೆದ ಕಲುಟ್ಟು ರಂಗದ ಏಸುಡು ಪಜ್ಜೆ ಪಾಡ್ರ ಬರೊಂದುಲೆರು ಎಂಕಲ್ನ ಪುಗರ್ತದ ನಲಿಕೆದ ಕಲು कांग्रेचुलेशन आपकी बेटी हुई है। बेटी मुझे नहीं चाहिए।
हुआ है, वो बहुत सीरियस है, तू जल्दी जा। डॉक्टर साहब, मेरी माँ कहाँ है? तुम्हारी माँ बहुत सीरियस है, उनका ऑपरेशन करना है। जल्दी से 2 लाख का बंदोबस्त करो। अब बहुत देर हो चुकी है, आपने बहुत देर कर दी। वो अब इस दुनिया में नहीं रही। रूठी है हाथों से छूटी है माना तेरी रोशनी। अंधेरा है तो पल को ठहरा है रंगा समानों का भी। अपने से वादों के सांसों इरादों के दिल में बसे रे तेरे। वो जो कह पाए ना जुबां तेरी, वो आँखें तेरी कर दे बयां। पाँव तेरे कहीं रुकेंगे ना हो खुद पे यकीन जो तेरा। तेरी कहानी तेरी जुबानी सुनेगा ये सारा जहां। नहीं नहीं नहीं, मुझे नहीं मरना, मुझे जीना है और दुनिया को दिखाना है कि एक लड़की, एक बेटी, एक बहन, एक बहू, एक माँ इस समाज के लिए क्या क्या कर सकती है। ಬಂಟರ ಸಮ್ಮಿಲನ ಯುವ ಪಂಡ ಸಂಭ್ರಮ. ಇತ್ತ ನಿಗಲ ದುಂಬು ನಿಗಲ ಹೃದಯ ಸಂವೇದನೆ ಮಲ್ಪನ ಕಿರು ಪ್ರಹಸನ ಅಮ್ಮ ದೇವರು. ಅಮ್ಮ ಮೆಲ್ಲ ನಡಪುಲೆಮ್ಮ ಪೋಡಿರ್ಚಿ ಯಾನಿರೇನ್ ಗಟ್ಟಿ ಪತನುವೆ ಇರೆನ ಚಾಕ್ರಿ ಮಲ್ಪನಗ ಎನ್ನ ಪೂರ ಬೇನೆಲ್ಲ ಮದತು ಬಿಡ್ಪೆ ನೆಟ ಕುಲ್ಲೆ ಅಮ್ಮ ಯಾನಿರೆಗು ಆಪಲ್ ಕಟ್ಟು ಮಲ್ತು ಕೊರ್ಪೆ. ಬಾಲೆ ಎರೆನ ಪೋನು ತೂಲ ಮಗ್ಗ. ಹಲೋ ದಿವ್ಯಾನಾ, ಯಾನ್ ಅಮೇರಿಕಡ್ದು ವೇದ ಪಾತೆರೊಂದುಲ್ಲೆ ಅಮ್ಮ ಸೌಖ್ಯವಲ್ಲೇ ರತ್ತ ಸೋಕ್ ಮಲ್ತು ತೂಲ ಕೂಡ ಅಕಲ್ಡು ಮಕ್ಕಳ್ದು ಪಟ್ಟಂಗ ಪಾತೆರೊಂದು ಅಮ್ಮನ ಕೇರ್ಲೆಸ್ ಮಲ್ತಡ ಜಾಗ್ರತೆ. ಅಕ್ಕ ಯಾನ್ ಹೋಮ್ ನರ್ಸ್ ಒಂಜಿಲ್ಲಗ ಪೊಗ್ಗಿ ಬೊಕ್ಕ ಅವು ಎನ್ನ ಇಲ್ಲ ತಿಂಗೊಲ್ದ ಸಂಬಲಗು ಬೋಡಾದು ಬಿಟ್ಟಿ ಚಾಕ್ರಿ ಮಲ್ಪುನ ಸ್ವಭಾವ ಎನ್ನತ್ತಕ್ಕ ಎನ್ನನ್ನು ಅರ್ಥ ಮಲ್ಪುಲೆ. ಮಾತ ಗೊತ್ತುಂಡೆಂಕ್ ಈ ಅಲ್ಪ ದಾದ ಮಲ್ತೊಂದುಲ್ಲ ತುಯರೆ ಇಲ್ಲದ ಚಾಕಿರಿಗೆ ಕುಡರ್ತೀನಿ ದೀತೆ ಕೋಡ ರಾತ್ರಿ 2 ಗಂಟೆಗೆ ಅಮ್ಮ ನರಲೊಂದು ಉಪ್ಪುನಗ ಈ ಗಟ್ಟಿಡ್ ನಿದ್ರೆ ಅಡಿತ್ತ ಪಂಡದು ಆ ಕೆಲಸದಲ್ಲಿ ಪಂಡೋಳು ಅಂದದೆ ಅಕ್ಕ ಅಂದ್ ಕೋಡೆಯಾನು ಮಸ್ತ್ ಸೋತುದಿತ್ತೆ. ಒಂಜಿ ಕಡೆಟು ಈ ಅಮ್ಮನ ಸೇವೆ ಕುಡೊಂಜಿ ಕಡೆಟು ಊರುಡುಪ್ಪುನ ಎನ್ನ ಅಮ್ಮನ ನೆನಪು ಬದುಕುನಿ ಎನ್ನುದು ಬುಲ್ತು ಬುಲ್ತುದು ಎಂಕ್ ನಿದ್ರೆ ಬತ್ತಿನನೇ ಗೊತ್ತಾಯ್ಜಕ್ಕ. ಎದುರು ಪಾತೆರ್ರೆ ನಿಕ್ಕೆ ಎಡ್ಡೆ ಗೊತ್ತುಂಡು ನಿಕ್ ತಿಂಗೊಲ್ದ ಸಂಬಳ ಕೊರ್ಪಿನಿ ನಿದ್ರೆ ಮಲ್ಪರತ್ತು ಎಲ್ಲ ಎಂಕ್ಲೆನ ಯುರೋಪ್ಗೂ ಟೂರು ಅಲ್ತಿಡ್ದು ಬತ್ತದು ನ್ಯೂಯಾರ್ಕ್ಡ್ ಫ್ಯಾಮಿಲಿ ಗೆಟ್ ಟುಗೆದರ್. ನನ್ನ 2 ವರ್ಷ ಊರಿಗೂ ಬರ್ಪಿನ ಲಕ್ಷಣ ಇಜ್ಜಿ ಅಮ್ಮನ ಸಮ ತೂ ಅನ್ಲ ದಾನೆ ಎರೆನ ಪೋನು ವೇದನನ್ನ ಅಂದಮ್ಮ ದಾನಿಗೆ ಅಮ್ಮ ಯಾನು ಭಾವನೆಲೆನು ಬುಡೋಡಿಗೆ ಅಮ್ಮ ಯಾನು ಬುಲಿಪರೆ ಬಲ್ಲಿಗೆ ಯಾನು ಕೋಡೆ ರಾತ್ರೆಗು ಜೈದಿನ ಅಕ್ಕಗು ಗೊತ್ತಾತುಂಡು ಈ ಇಲ್ಲಡು ಏರಾ ಅಕ್ಕಗು ಪಂತೆರಮ್ಮ. ಅಂದು ಮಗ ಈ ಇಲ್ಲ ಹಾಳು ಮಲ್ತಿನಾಲ್ ಅವೆಲ್ಲ ಪಂತೋಲು ತನ್ನ ಸಂಸಾರ ತ್ಯಾಗ ಮಲ್ತಿನ ಎನ್ನ ಸೇವೆ ಮಲ್ತೊಂದು ಪುನ ಈ ಬಾಲ್ಯದ ಬಗ್ಗೆ ಚಾಡಿ ಪನ್ಪುನ ತೂ ನಿನ್ನ ಜಲ್ಮೋಗು. ಅಮ್ಮ ಈರು ಟೆನ್ಷನ್ ಗೆತನುಡ್ಚಿ ಅಮ್ಮ ಈರು ಮಸ್ತ್ ಎಡ್ಡೆಂತಿನಾರು ಈ ಇಲ್ಲಡು ಎನ್ನ ಬಗ್ಗೆ ಎಂಚಿನ ಅಪವಾದ ಬೂರುಂಡಲ ಇರೆಗು ಬೋಡಾದು ಸೈಸನ್ವೆ ಅಮ್ಮ. ಎನ್ನ ಬದುಕುಡು ಮಗೆ ಮಗರ ಪೂರ ಈಯ ಮಗ. ಹಲೋ
ಯಾನ್ ಆಸ್ಟ್ರೇಲಿಯಾದ ದಿವನ್ ಪಾತಿರಂದಿಲ್ಲ ದಿವ್ಯಾ ಈ ಎಂಚವಲ್ಲ ಅಮ್ಮ ಸೌಖ್ಯನಾ ಅಣ್ಣ ಅಮ್ಮನು ಡಾಕ್ಟ್ರೇಡ ಹೊರ ಚೆಕಪ್ ಮಲ್ಪುನೆಡ್ಡೆ ಅಣ್ಣ ಆರು ಬಂಜಿಗೆ ತೊನ್ನಗ ಮಸ್ತ್ ಭಂಗ ಬಿಡ್ಪೇರು ಸರಿ ದಿವ್ಯಾ ಎನ್ನ ಫ್ರೆಂಡ್ ಡಾಕ್ಟರ್ ಗಗನ್ಗೆ ಪೂರ ಪಂತೆ ಆಯ ಎಡ್ಡು ಡಾಕ್ಟ್ರ್ ಆಯ ಇನಿ ಇಲ್ಲಡೆ ಬರುವೆ ಆಯಡ ಅಮ್ಮನ ಆರೋಗ್ಯದ ಬಗ್ಗೆ ಪೂರ ಪನ್ಲ ಸರಿ ಅಣ್ಣ ಅಣ್ಣ ಈ ಎಂಚುಳ್ಳರಣ್ಣ ಇಂಕ್ ದಾದ ಆತನ ದಿವ್ಯಾ ಯಾನ್ ಗಟ್ಟಿ ಉಲ್ಲೆ ಅಮ್ಮನ ಚಾಕಿರಿ ಮಲ್ಪೊಡುತ್ತೀನಿ ಎಂಕುಲು ಆಂಡ ಈ ಇತ್ತೇವೇನು ಮಲ್ತೊಂದಿಲ್ಲ ಹೋಯಿ ಜನ್ಮಡು ಈ ಅಮ್ಮನ ಮಗಲಾದುತ್ತನಾಧಾನ್ಯ ಅಮ್ಮನು ಗಡಿ ಗಡಿ ಎಣ್ಣುನು ಆಂಡ ದಾದ ಮಲ್ಪುನು ಯಾನೊರಿ ಸಾಫ್ಟ್ವೇರ್ ಬಿಸ್ನೆಸ್ ಮ್ಯಾನ್ ವರ್ಷ ಇಡೀ ವರ್ಲ್ಡ್ ಟೂರ್ ಪಣ ತಿರ್ಗೊಂದುಪ್ಪೆ ಪೋಯಿನ ಕಡೆಕ್ ಅಮ್ಮನ ಲೆತ್ತೊಂದು ಪೋವರ ಆಪುಚಿ ಪ್ರೀತಿ ಇತ್ತಂಡಲ್ಲ ಅಮ್ಮನೊಟ್ಟಿಗೆ ಉಪ್ಪರ ಯಾವಂದಿನ ಸ್ಥಿತಿ ಎನ್ನ ದಿವ್ಯಾ ಸಾರಿ ದಿವ್ಯಾ ಓಕೆ ಬಾಯ್ ಒಂಜೇ ಅಪ್ಪೆನ ರಡ್ಡು ಜೋಕುಲು ಮಗಲ್ನ ಬಾಯಿಡು ನೆರಡದ ಮದಿಪು ಮಗನ ಕಡೆಟು ಹೃದಯ ಮುಟ್ಟುನ ಪಾತಿರಲು ಎಂಚಿನ ವಿಚಿತ್ರ ಲೋಕ ದಿವ್ಯಾ ದಾದ ಎನ್ನೊಂದುಲ್ಲ ಮಗ ಬುಲಿಪುನ ತೋಜುಂಡು ಕಣ್ಣುಡು ನೀರುಂಡು ಒಂದು ದಾದಾಂಡು ಮಗ ಒಂದು ಪುರ ದಾದ ಅಮ್ಮ ದಾದನ ಎನ್ನಿಯೇ ಕಣ್ಣೀರು ಬತ್ತಣಮ್ಮ ಈರು ದಾಯಗಾವೆನು ಪೂರ ಎನ್ನುನು ಇಂದೇ ಅಮ್ಮ ಮಾತ್ರೆಗೆ ತೊನ್ಲೆ ಹಲೋ ದಿವ್ಯಾ ಯಾನು ನಿನ್ನ ಅಣ್ಣೆ ಸುಳ್ಳ್ಯಾರ್ದು ಪಾತಿರೊಂದಿಲ್ಲ ತಾನೇ ದಿವ್ಯಾ ಒರಾಲ ನಿಕ್ಕಿ ಇಂಚಿ ಬತ್ತು ಪೋರೆ ಬಲ್ಯ ಅಮ್ಮನ ಆರೋಗ್ಯ ಮಸ್ತ್ ಹಾಳಾತನ ಗಡಿ ಗಡಿ ನಿನ್ನನೇ ಕೇನೊಂದುಲ್ಲೆ ನಿನ್ನನ್ನು ಎನ್ನದು ಅಪಾಗ ಬುಲ್ತೊಂದೇ ಉಪ್ಪೇರು ಇಂದ ದಿವ್ಯಾ ನಿನ್ನ ಪರಿಸ್ಥಿತಿ ಎಂಕ ಮಸ್ತ್ ಅರ್ಥ ಆಪನು ಅಂಡ ದಾದಾಂಡಲ ಒಂಜಿ ವ್ಯವಸ್ಥೆ ಮಲ್ತದು ಹೊರ ಇಡೇ ಬತ್ತದು ಪೋಯಡ ಅಮ್ಮಗೆ ಏತು ಖುಷಿ ಆಗುತ್ತೆ ಅಣ್ಣ ಅಮ್ಮ ಅಮ್ಮ ದಿವ್ಯಾ ಅಣ್ಣೆ ಅಮ್ಮ ಪಂಡದು ಕುಡ ಬುಲ್ತೊಂದುಲ್ಲತ ಮಗ ದಾದಾಂಡ ಮಗ ಒಂದು ಪುರ ದಾದ ಅಮ್ಮ ಅವು ದಾಲಿಚ್ಚಮ್ಮ ಅಮ್ಮ ಇನ್ನನು ಊರುಡು ಅಮ್ಮ ಮಸ್ತ್ ಕೇಂಡೇರ್ಗೆ ಅಂಚ ದುಃಖ ಬತ್ತಣಮ್ಮ ಹಾ ಈರೇನ ಹೋಮ್ ನರ್ಸ್ ದಿವ್ಯಾ ಪಂಡ ಅಂದ್ ಈರೇರು ಯಾನ್ ಡಾಕ್ಟರ್ ಗಗನ್ ದಿವನ್ನ ಕ್ಲೋಸ್ ಫ್ರೆಂಡ್ ಆಯೆ ನಿಕ್ಲಿಗೆ ಎನ್ನ ವಿಷಯ ಪೂರ ಪಂದು ಪಡತ್ತೆ ಅಂದ್ ಡಾಕ್ಟ್ರೆ ಬಲಿ ಅಮ್ಮ ನಾಲ ಯಾ ಮಲ್ಪಲಿದುಕ ಈರ್ನ BP ಶುಗರ್ ಪೂರ ನಾರ್ಮಲ್ ಉಂಡಮ್ಮ ಈರ್ ಮಸ್ತ್ ಹುಷಾರುಲ್ಲರಮ್ಮ ದೇ ಈರ್ ದಾಲ ಟೆನ್ಷನ್ ಮಲ್ ಪೊಡ್ಚಿ ಅಮ್ಮಗೆ ಇದ ಮುಟ್ಟ ಕೊಡ್ರಂತಿನ ಮಾತ್ರೇನ್ ಪೂರ ತೋಜಲಿ ಸರಿ ಈ ಮಾತ್ರೇನೆ ಕಂಟಿನ್ಯೂ ಮಲ್ಪಲೆ ಪಂಡೆ ಲೆಕ್ಕ ಈರ್ನ ಊರು ಓಲು ಸರ್ ಯಾನು ಚಾಕ್ರಿದಾಲು ಭಾವನೆಲೆನು ಬೇತೆಗನೊಟ್ಟಿಗೂ ಪಟನರೆ ಬಲ್ಲಿಗೆ ದಾದ ಪಾತೆರೊಂದುಲ್ಲರು ನಿಕ್ಕುಲು ನಿಜವಾಯಿನ ನರಮಾನಿ ಮನಸ್ಸು ತಕಲು ಓಲಾ ಉಪ್ಪುನ ನಿಗಲ ಸಂಸಾರನು ತ್ಯಾಗ ಮಲ್ತದು ಕುಡ ಒವ್ವ ಇಲ್ಲಡು ಎರ್ನನ ಚಾಕಿರಿ ಮಲ್ಪುನ ನಿಕ್ಕುಲು ಸಾಕ್ಷಾತ್ ದೇವತೆಲು ದೇವರನ ದಯ ಇದೇ ಉಪ್ಪಡೆ ಬರ್ಪೆ ದಾನದೆ ಚಕ್ಕಂದ ಮುಗಿಂಡ ಆ ಡಾಕ್ಟರ್ ಬೈದಿನಿ ಅಮ್ಮನ ಪರೀಕ್ಷೆ ಮಲ್ಪಾರೆ ನಿನ್ನನ್ ಪರೀಕ್ಷೆ ಮಲ್ಪಾರತ್ ಇತ್ತ ಕೆಲಸದ ಅಲ್ಲ ಫೋನ್ ಮಲ್ತು ಬಂಡೋಲು ಆ ಡಾಕ್ಟರ್ನೊಟ್ಟಿಗೂ ನಿನ್ನ ದಾದ ಸಲಿಗೆ ಅಕ್ಕ ಯಾನ್ ಅಂಚಿತ್ನ ಲತ್ತಕ್ಕ ದಿವ್ಯಾ ಕೂಡ ಅಲ್ಲ ನೆನೆಗೆ ಗೋನಾತ ಕೊರಿ ಇಡೀಗ ದಾನಿದೆ ಅಮೇರಿಕಡ್ ಏಸೀರು ಮುಡುಕುಲ್ಲೊಂದು ಈ ಪಾಪದ ಪೊಣ್ಣಾಗ ಬಾಯಿ ಬತ್ತಿಲ್ಲಕ್ಕ ಪಾತೆರೊಂದಿಲ್ಲದ ನಿನ್ನ ಮನಸ್ಸು ಎಡ್ಡಿ ಇತ್ತಿಂಡ ಮೋಲಿಯನ್ನ ಚಾಕಿರಿ ಮಲ್ಪುನ ಗೆತ್ತಿತ್ತಿಂಡದೆ ಈ ಬಾಲೆ ಉಪ್ಪುನಾಗ ಯಾನೆ ನಿಕ್ಕು ಪ್ರೀತಿ ಕೊರಿಯ ಇನಿ ಪಜೆ ಬತ್ತಿನಾಗ ನಿಕ್ಕು ಉರುವಾಪುಂಡತ್ತದೆ ತೂಲ ಮೊಲೆನ ತೂಲ ಯಾನು ಮೊಲೆಗೆ ದಾಲ ಕೊರ್ತುಜಿ
ಎನ್ನ ಸೇವೆ ಮಲ್ತೊಂದುಲ್ಲ ಪ್ರೀತಿ ಪಂಡ ಉಂದುವೆದೆ ಅಮ್ಮ ಈ ಟೆನ್ಷನ್ ಮಲ್ಪೆರೆ ಬಲ್ಲಿ ಇರೇನ ಆರೋಗ್ಯ ತೂವನ್ಲಿ ಬಾಲೆ ಒಲ್ಪ ಪ್ರೀತಿ ವಾತ್ಸಲ್ಯದ ಸೆರೆ ನೀರು ಪರಪುಂಡ ಅಲ್ಪನೇ ಸಂಬಂಧದ ಸಂಕಲೆ ಉಪ್ಪುನು ನೆನಪುದಿಲ್ಲ ದಿವ್ಯಾ ಬೊಕ್ಕ ಬೊಕ್ಕ ಫೋನ್ ಮಲ್ತೆ ಇದಾಲ ರೆಸ್ಪಾನ್ಸೇ ಕೊರ್ಜದ ನಿನ್ನ ಅಮ್ಮ ನಿನ್ನನ್ನು ಎನ್ನದು ಕೋಂಟು ಸೇರಿ ದಿವ್ಯ ಕಡೆಕ್ಕಲ ಏನನ್ನು ತೂವರೆ ಬತ್ತು ಜಲತ ಪಂಡದೆ ಕೋಡೆ ರಾತ್ರಿಗಳ ಬುಲ್ತು ಪಂಡೇರು ಇನಿ ಕಾಂಡೆ ಯಾರು ದೇವೇರ್ನ ಪಾದ ಸೇರಿಯರು ಅರ್ಥ ಹಣ್ಣತ ದಿವ್ಯ ನಿಕ್ ಇತ್ತೆ ಹಂಡೆಲ್ಲ ಬರ್ಪನ ಏರೇರ್ನ ಅಮ್ಮನ ಸೇವೆಡು ನಿನ್ನ ಅಮ್ಮನ ಮದತು ಬಿಡಿಯತೈ ಈ ಬರ್ಪಿನಾಂಡ ಇನಿ ಬಯ್ಯ 5 ಗಂಟೆದ ಉಲಾಯಿ ಬಲ ಅಮ್ಮ ಕಡೆಕ್ಲ ಯಾನೀರೇನು ಕಳೆ ಉಂಡೆ ಅಮ್ಮ ಅಪ್ಪೆ ಪ್ರೀತಿನ ಕಳೆ ಉಂಡಿನ ಏನನು ಮಾಪು ಮಲ್ಪುಲೆ ಅಮ್ಮ ಮಾಪು ಮಲ್ಪುಲೆ ದಿವ್ಯಾ ದಾದ ಮಗ ಒಂದು ಕೂರ ಈ ಇಲ್ಲು ಪೊಗ್ಗಿ ನೆಡ್ದಿಂಚಿಲ್ಲ ಬುಲ್ತೊಂದೇ ಹುಲ್ಲ ಭಾವನದ ಸಂಕಲಿಡಿ ನರಳೊಂದೇ ಹುಲ್ಲ ದಾದಾಣು ಮಗ ಅಮ್ಮ ಬುಲಿಪುನ ಪೂರ ಎಂಕುಪ್ಪಡು ಇರೇನ ಪಾಲಿಗು ತೆಲಿಕೆನೇ ಒದಗಡು ಅಮ್ಮ ಇರೆಗು ಇದ ಮುಟ್ಟ ಪನ ನಿನ್ನ ಸತ್ಯನು ಯಾನು ಇನಿ ಪನೊಂದುಲ್ಲೆ ಹಿರೆ ಲೆಕ್ಕನೆ ಎನ್ನ ಅಮ್ಮಲ ಪಚೆ ಪತದಿನ ರೋಗಿ ಊರಿಗೂ ಬಲ ಪಂಡದು ಅಣ್ಣೆ ಗಡಿ ಫೋನ್ ಮಲ್ತೊಂದಿತ್ತೇರು ಹಾಂಡ ಹಿರೇನು ಬುಡ್ದು ಯಾನು ಪೋಪಿನ ಸ್ಥಿತಿಟಿತ್ತೇಜಮ್ಮ ಇತ್ತೆ ಎನ್ನ ಅಮ್ಮ ತೋಜಂದಿನ ಲೋಕಗೂ ಪೋತೇರಮ್ಮ ಅಮ್ಮ ಎನ್ನ ಊರಿಗೂ ಪೋವರೆ 3 ಗಂಟೆ ಬರಿಯರೆ 3 ಗಂಟೆ ರಾತ್ರಿ ಏತು ಪೊರ್ತಾಂಡ್ಲ ಪಿರ ಬರ್ಪೆ ಅಮ್ಮ ಪೋದು ಬರುಡೆ ದಿವ್ಯಾ ಈ ನಿಜವಾದಲ್ಲ ದೇವೇರು ಮಗ ನಿನ್ನ ಭಾವನೇನು ಹೃದಯೋಡು ದೆಂಗಾತದೀದು ಎನ್ನ ಸೇವೆ ಮಲ್ಪುನ ಈ ಅಪರಂಜಿ ಬಂಗಾರ ಮಗ ದಿವ್ಯಾ ಎಂಗ ಮಾಪು ಮಲ್ಪು ಮಗ ದಿವ್ಯಾ ವಿದ್ಯೆ ಅಪ್ಪೆನ ಆರೋಗ್ಯ ಗೊತ್ತುತ್ತದಲ್ಲ ತೂವರ ಒಂದಿನ ಹೃದಯ ವಿದ್ರಾವಕ ಪರಿಸ್ಥಿತಿ ಇಡ್ಲ ಮಾನವ ಸೇವೆನೇ ತನ್ನ ಕರ್ತವ್ಯ ಪಂಡದು ಎನ್ನದು ಒತ್ತು ಕೊರ್ದು ಮಾತೆರ್ನ ಹೃದಯ ಮುಟ್ಟನ ಕೆಲಸ ಮಲ್ತ ಶಾಬಾಸ್ ಈ ಭಗವಂತಗ ಮಸ್ತ್ ಮುಟ್ಟದ ನಿಕ್ಕ ಕೈ ಮುಗ್ಯಂದಿಲ್ಲ ದಿವ್ಯಾ ತುಲೆ ಮಾತೆರ್ಲ ತುಲೆ ಅಲೆನ್ ತುಲೆ ಆಳು ತನ್ನ ಸಂಸಾರನು ಮದತದು ಸೇವೆ ಮಲ್ದಿನಾಳು ಅಪ್ಪೆನ ಋಣನು ಸಂದಾಯ ಮಲ್ಪರ ಯಾವಂದೆ ಸಂಕಟ ಪಡೆಪಿನಾಳು ಅಲೆಗಾದು 1 ನಿಮಿಷ ಎನ್ನಲಿ ದುಡ್ಡು ಕೊಟ್ಟರೆ ಬೇಕಾದು ಸಿಗುತ್ತೈತಿ ಜಗದಲ್ಲಿ ಕಾಣೋ ಹಡೆದ ತಾಯಿಯನ್ನು ಕಳಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ ದುಡ್ಡು ಕೊಟ್ಟರೆ ಬೇಕಾದು ಸಿಗುತ್ತೈತಿ ಈ ಜಗದಲ್ಲಿ ಕಾಣೋ ಹಡೆದ ತಾಯಿಯನ್ನು ಕಳಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನು ತಮ್ಮ ಮರಳಿ ಬರುವಳೇನು ತಮ್ಮ ಮರಳಿ ಬರುವಳೇನು ನಮ್ಮವು ಪೊಣ್ಣ ಮೂಲ ಸಂಸ್ಕೃತಿ ಅಂಚಾದು ನಲಿಕೆ ಬೊಕ್ಕ ರೂಪ ಕೊಡು ಪೊಣ್ಣಗು ಒತ್ತು ಕೊರ್ದು ಕಾರ್ಯಕ್ರಮನ ಮುಡಿದದ ಪೊಣ್ಣಗು ಪೊಣ್ಣೆ ಶತ್ರು ಅವರೇ ಬಲ್ಲಿ ಪನ್ಪಿನೇನು ಒತ್ತು ಪಣೊಂದಿಲ್ಲ ಅಂದ್ ಎಂಕಲ ಈ ವೈವಿಧ್ಯಮಯ ಕಾರ್ಯಕ್ರಮ ನಮ್ಮ ನಡುತ್ತ ಸಂಬಂಧನು ಒಂಚೆ ಮಲ್ಪರೆ ಬೋಡಾದು ಪಂತ ಪನ್ಪಿನವು ನಮ್ಮನ್ನು ಒಟ್ಟು ಮಲ್ಪಡು ಅತ್ತ ಅಂದೆ ಪುಡಪರ ಬಲ್ಲಿ ಪನ್ಪಿನ ಆಸೆದಿ ಒಂದು ಇಡೆಗ ಬೈದ ಅವಕಾಶ ಕೊರ್ನ್ಯ ಮಾತರೇಗ್ಲ ಉಡಲೆದಿಂಜಿ ಸೊಲ್ಮೆಲು ಶ್ರೀಮತಿ ಅಕ್ಷತಾ ಶೆಟ್ಟಿ ಮಹಿಳಾ ಘಟಕದ ಅಧ್ಯಕ್ಷರೆಲ್ಲ ಮಿತಿ ಚಾವಡಿ ಬಂದು ಅರೆಲ್ಲ ಪ್ರೀತಿ ಬರಮಲ್ ತೊಂದಿಲ್ಲ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳೆರು ಮಲ್ಲಿಕಾ ಪ್ರಶಾಂತ ಪಕ್ಕಳೆರು ಶ್ರೀಮತಿ ಸಬಿತಾ ಭಂಡಾರ್ಲು ಅಂಚನೆ ಶ್ರೀಮತಿ ರೂಪರೇಖಾ ಆಳ್ವೇರು ಮಿತಿ ಚಾವಡಿಗೆ ಪೋದು ಮಕ್ಕಳೇನು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಿಲ್ಲ ಡಾಕ್ಟರ್ ಮನೋಜ್ ಎಂಕಲ ಕಾರ್ಯದರ್ಶಿ ಇಲ್ಲ ಮಿತಿ ಚಾವಡಿ ಅರೆಲ್ಲ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ ಪೂರ ತಂಡಗುಲ ಮಾನಾದಿಗೆ ಇತ್ತೆ ಮಿತಿ ಚಾವಡಿ ಪೋದು ವಿನಂತಿ ಮಲ್ತೊಂದಿಲ್ಲ ಚೀಟಿಗೆ ಅಲ್ಲೇ
ಬಂಟೆರೆ ಸಮ್ಮಿಲನ ನಮ್ಮ ಬಂಟ ಸಂಗಮ ಬಂಟೆರೆ ಸಮ್ಮಿಲನ ಯುವ ಬಂಟ ಸಂಭ್ರಮ ಬಂದೊಲ್ಲೆ ತೂಯರತ ಈ ದೃಶ್ಯ ಒಂದು ಏರಂದು ಗೊತ್ತುಂಡ ಒಂದು ಏರ್ಲದ್ದು ಒಂದು ನಮ್ಮ ಅಂಗಡಿ ಮಾರು ಗೊತ್ತದ ಮೋಹನ್ ರೈಕುಲು ಇಂಬೇರು ತಾಯಿ ಇಂಚಾಯರು ಇಂಬೇರು ತಾಯಿ ಇಂಚಿನ ಪರಿಸ್ಥಿತಿ ಬತ್ತೀರು ಒಂದೇ ತೂಲೆ ಈ ಕತೆ ಆಲೆಗೆ ಪನಿ ಮರಲು ನಾ ಈ ಪೋದು ಕಾಲೇಜ್ ಬಿದ್ದಾಡು ಪೋ ಪೋ ಓಕೆ ಪಪ್ಪ ಕಾಲೇಜ್ ಬಿದ್ದಾಡು ಹಾಗೆ ಎಂಕ ಮಾರ್ಲತೆ ಇಂಚನೆ ಪನಂದು ಕುಲ್ಲಲೆ ಈರೆಂದು ಇಂಚಿನ ಈರೆ ಕಲ್ಪದನೆಲೆಗೆ ಗೊತ್ತುಂಡೆ ಅಲೆಗೆ ಒಂಜಿ ತಿಂದಿನ ಪಟ್ಟಲ್ದ ದೆಕ್ಕದ ಮನಸ್ಮಲ್ ಪೆರ ಗೊತ್ತುಜಿ ಗೊತ್ತುಂಡ ಅಲೆಗೆ ತಾನ ಬೇಲೆ ಗೊತ್ತುಜಿ ಅಲೆಗೆ ಇಲ್ಲದ ಒಂಜಿ ಬೇಲೆಲೆ ಗೊತ್ತುಜಿ ತಿಂದಿನ ಪಟ್ಟಲ್ ಸಕಲ್ ದೆಕ್ಕುಜಿ ಅಲೆ ಅತ್ತಿಯ ಹುಲೆ ಕಾಂಡ ಲಕ್ಕದ ಬದಕುರೆ ಪಕ್ಕಿದ ಲಕ್ಕ ಕಿರಿ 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 ತರೆ ಮುಟ್ಟುವಾತ ತಪ್ಪುದು ಬೇಲೆ ತುಲ ಪೋ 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 ಎದ್ದು ಬೇಲೆ ಹೊಡ ನಮಗೆ ಇಲ್ಲದಲ್ಲ ಐಬುರ ಮಲ್ಕು ಏನೇನೆ ಬಂದು ಕಿರಿ ಕಿರಿ ಕಾಂಡನೆ ಬತ್ತು ಪಪ್ಪ ಎಂಕ್ಲಿ ನಿ ಕಾಲೇಜ್ ಡೇ ನಿಕ್ ರಡ್ಜನಲ್ ಬರಡು ಸರಿ ಬಾಲೆ ಅಮ್ಮ ಈರ್ಲ ಬರಡು ಓಕೆ ಬಾಯ್ ಪಪ್ಪ ಬಾಯ್ ಅಮ್ಮ ಈಗ ಬಾಯಿನ ಒಂಚೂರು ಬಂದು ಮತ್ತೆ ಬಲ್ಲೆ ಲೇಡೀಸ್ ಅಂಡ್ ಜೆಂಟಲ್ಮನ್ ಮುಳ್ಸೇರ್ದಿನ ಮಾತ 16 ವರ್ಷದ ವಾರ್ಷಿಕೋತ್ಸವಕ್ಕೆ ನಿಕ್ಲೆ ಮಾತೆರೆಗಳ ಸ್ವಾಗತ ಸುಸ್ವಾಗತ ಯಾರ್ ನಿಕ್ಲೆನ ತಾಹಿಲ್ ಯಾ ನಿಕ್ಲ ಮಾಲಶ್ರೀ ನನ್ನ ದುಂಬು ಮುಲ್ ದಾದ ನಡ್ಪೇರುಂಡು ನನ್ನ ದುಂಬುದ ಪ್ರೋಗ್ರಾಮ್ ದಾದ ಪಂಡ ಎಂಕಲ ಕಾಲೇಜ್ದ ವಿದ್ಯಾರ್ಥಿ ನಡೆದ ನೃತ್ಯ ನೃತ್ಯ ಕಾರ್ಯಕ್ರಮ ಚಿಂದಿ ಚಿತ್ರಣ ಅವಾದ ನೃತ್ಯ ಕಾರ್ಯಕ್ರಮಕ್ಕೆ ಎದಕೊಳಗ ಮಲ್ಲ ಮಟ್ಟಿದ ದಾಟಿದೊಟ್ಟಿಗೂ
ತಿರುಗಿ ಇರಾನ್ ಹೋಗ್ಬೇಡ ಆಂಡದ ಕಾರ್ಯಕ್ರಮ ನಾ ಹೋಳಿ ಅಮ್ಮ ನಿಮಗೆ ಹೋಳಿ ಎಂಬರ್ಕ ಹೋಗ ಅತ್ತದೆ ಗಂಟೆ ಪದರಡಾಂಡು ಡ್ಯಾನ್ಸ್ ಕಾರ್ಯಕ್ರಮ ಪೂರ ಮುಗಿಂಡು ನಾನು ನಮಗೆ ಇಲ್ಲಕ ಪೋಲೇತ ಒಪ್ಪ ನಿಮಗೆ ಹೋಳಿ ಬರ್ಪತಾ ಎಂಚಿನ ಬರ್ಬೇಕ ಬರ ಹೋಯ್ ನಾನು ಎಕಡೆ ಬಂದೆ ಕಾಲೇಜ್ ಇದ್ದ ದೊಡ್ಡ ಬರ್ಚಿಂದು ಬರೋಲ್ಲ ಹೋಯ್ ಬಲ ಮರ್ಯಾದೆ ಪೋಯರೆ ಕಂಡಡು ಬಂದಿದ್ದಿ ಏನಾರು ಆಣುಗಳೊಟ್ಟಿಗೆ 16 ಗಂಟೆ ರಾತ್ರಿ ತಿರುಗೋದ ಅವೇ ಅವು ಓಲೋ ಕೊಂಡದು ನಿನ್ನ ಗುರುತದ ಬಾರ್ದು ಮಾರುವ ಮಿನಿಯಾಯಿ ಏನೇನೋ ಅನ್ನತ್ತಾಯಿ ಬಗೆರ್ದ ಆಯ್ನ ಲೋಕ ಮಾರಿ ಪಡೆ ಪಂಡ್ರ ಬಾಸೆಜಿ ಮನೆಗೆ ನಾನು ಅಪ್ಪಗನೆ ಬಂದೆ ಆಳೆ ನಾಟಿಯಲಿಗೆ ಮಂದಿರ ಬಂದಿದ್ದು ಕುಸುಪ್ಸೋ ಬಿಸುಬಿಸೋ ಪಂದಕನೆ ಪತ್ತಿಜ ಅಲ್ಲ ದಾದನ ಉಂಟದು ಮನ್ ಪೈಸಲೆ ಇದಕ್ಕೆ ಇಚ್ಚನಾಡು ನಮಗೆ ಇಚ್ಚನಾಡಿಯೇ ಬಲನಾದ ಕರ್ಮಯೇ ದಾ ಆಯ್ನ ಲವ್ವರಾರ ಮುರಣಿ ನಾಳೆ ದಿನಕ್ಕೂ ತುಂಬ ದಿಕ್ಕನಾಯಿ ಈತ ಬೇಕ ನಿನ್ನ ಲವ್ವರಾದ ಪೋಯ್ನ ಆಯ್ ಒಲ್ತಾಯಿ ಏರು ಎಂಚಿನಾಯಿ ಬಂದು ನಿಕ್ಕು ಗೊತ್ತುಂಡ ಓಲೋ ಬುರ್ಕಡ ಮುರ್ಕಬಾರ್ದು ನಿನ್ನನ್ನು ಪೇಂಟ್ ಹಿಡ್ಕೊಂಡ್ದು ಮಾರುವೆ ಅಂಚೆ ಕಾಲ ಮನ್ಪುಜ ಪಪ್ಪ ಒಬ್ಬ ನಿಕ್ಕನೊಟ್ಟಿಗೆ ಸ್ವತಂತ್ರವಾದ ಪತ್ರ ಬದಲು ಮೂರ್ಖಬಾರ್ದು ಬದುಕನೇ ಇಟ್ಟೆ ಮುಚ್ಚಿದ ಬಾಯ್ ನಾನೇ ಚಾಪರದ ಯಾಲ ಗೊಬ್ಬೆ ಮಗಲ್ಲ ಸುದ್ದಿ ಇಚ್ಚಿ ಅಂತ ಎರಡು ಕಂಪ್ಲೇಂಟ್ ಬಂದಿತ್ತೆ ತಾನ ಮಾಹಿತಿ ಮೀದಿ ತಿಕ್ಕಡ ಅಂದೆ ನಿಕ್ಲಿ ಕಂಪ್ಲೇಂಟ್ ಕೊರ್ನಲ್ಲ ಕಣೆ ಇನಿ ಕಾಣನೆ ಬರ್ತದೆ ಎನ್ನ ಆಫೀಸ್ಗೆ ಹಾಜರಾಗ್ತೀರಿ ಅದು ಸರ್ ಎನ್ನ ಮಗಳನು ಮಂಕು ಮರಳು ಮರ್ತದು ಮೋಸಡ್ ಕೊಂದು ಪೋಯಿನ ವಿಷ ಜಂತು ಬಲ ಮಂಡ್ಯ ತಿಂಗಳ ಮದುವೆ ಆಗ್ತಿಲ್ಲ ಸರ್ ಇರುವೇರ್ನ ಒಪ್ಪಿಗೆ ಮದುವೆ ಆಗ್ತೀನಿ ಸರ್ ತುಲೆ ಅಲ್ಲ ಒಪ್ಪಿಗೆ ಮದುವೆ ರಿಜಿಸ್ಟ್ರೇಷನ್ ಸರ್ಟಿಫಿಕೇಟ್ ಕೊಡ್ಬೋದು ಸರ್ ಅಂದೆ ಮಕ್ಕಳು ಇರುವೇರ್ಲ ಪ್ರಾಯಕ್ಕೆ ಬೈತೀರಿ ಈ ಸಮಾಜಡು ವಾ ನಿರ್ಧಾರದ ಎತ್ತವನ್ನ ಅಕ್ಲೆಗುಂಡು ಅವತ್ತಂದೆ ಅಕ್ಲೆ ಇರುವೇರ್ಲ ರಿಜಿಸ್ಟರ್ ಆದ್ರೆ ಮದುವೆಲ್ಲ ಆತೀರಿ ಇಂದೆಟ್ಟು ಕಾನೂನಿಗೂ ದಾಳ ಮಲ್ಪಿರ ಸಾಧ್ಯ ಇಜ್ಜಿ ಐ ಆಮ್ ಹೆಲ್ಪ್ಲೆಸ್ ಬಾಲೆ ದಾದ ಬಾಲೆ ಉಂಟು ಈ ಜಮನ್ ಬಂದು ಎನ್ನದಿ ಜಂಡು ಬಾಲೆ ನಿನ್ನನು ಒಂದು ತಿಂಗಳು ಈ ಬಚ್ಚಿಡು ಸಾಧನೆಗೆ ಸರಿ ಮಲ್ತ ಬಾಲೆ ನಿಂಗೆ ನೆನಪಾಯ್ಸ ಬಾಲೆ ದಾಹೆ ಬಾಲೆ ಈ ಜಮಂತ ದಾಹೆ ಬಾಲೆ ನಿನ್ನ ಅಮ್ಮ ನಿನ್ನ ಏತು ನೆರಿ ಹೇಳ್ತಾಡಲ್ಲ ಯಾರೊಂದು ಪಾತ್ರ ನಿನ್ನ ನೆರ್ತಿದಿ ಬಾಲೆ ನಿನ್ನ ಯಾರೊಂದು ಪಾತ್ರ ನೆರ್ತಿದಿ ಎಂಕಿ ಒರ್ತಿ ಮಗಳು ಬರ್ಬಿಡ ಕಾರಣಕ್ಕೆ ಯಾ ನಿನ್ನ ನೆರ್ತಿದಿ ಎಂಕುಲ మీకు సరియాయిన ఎంకుల మీకు సరియాయిన అంగి గుంటూరు పాడిజ ಆಂಡ ನಿಕ್ಕದಾಲ ಕಡಿಮೆ ಬಲ್ತೀಜಿ ಬಾಲೆ ನಿಕ್ಕದಾಲ ಕಡಿಮೆ ಬಲ್ತೀಜಿ ಎಂಕ್ಲೆತೋ ಪೊರ್ತು ಉನಂದೆ ಕುಲ್ಲನ ದಿನ ಉಂಡು
ಆಂಡ ನಿನ್ನ ಬಂಜಿಗೆ ಕಡಿಮೆ ಬರ್ತೀಜಿ ಬಲೆ ನಿನ್ನ ಬಂಜಿಗೆ ಕಡಿಮೆ ಬರ್ತೀಜಿ ಎಂಕಲ ಇಲ್ಲದ ಮರ್ಯಾದೆ ಎಂಕಲ ಅಂತಸ್ತು ಎಂಕಲ ಮಾರ ನು ಪೂರ ಹರಾಜು ಮಲ್ತು ಬಿಡಿಯತ್ತ ಬಲೆ ನೀನು ಪೂರ ಹರಾಜು ಮಲ್ತು ಬಿಡಿಯತ್ತ ನಾನು ಎಂಕುಲು ಸಮಾಜ ಎಂಚ ಮೋರೆ ತೋಜಾವಡೆ ಎಂಕುಲು ಎಂಚ ಮೋರೆ ತೋಜಾವಡೆ ಎಂಕುಲು ಎಂಚ ಮೋರೆ ತೋಜಾವಡೆ ಯಾವ ನಿನ್ನ ನಾಟಕ ಜಾತಿ ಗೌರವ ಔಪಚಾರಿಕ ಹೆಪ್ಪಡು ಅವೇಕ ಬರ್ಚಿ ಒಕದಾನ ಮಂಡರು ಒರ್ಮ ವರ್ಷ ತಾಂಗದರು ಅವು ನಿಕ್ಕಲು ಮಾತ್ರತ್ತು ಉ ಪ್ರಪಂಚದ ಮಾತೆರ್ಲ ತಾಂಗುವೆ ಬಂದುಲೆ ತುಯರತ್ತ ಎಂಕುಲ ಈ ಕಥೆನೆ ಇನಿ ತೂಯಿನ ಆಣು ಪುಣ್ಣು ಮುಂಜಾತ್ ಅಕಲು ಪಲಾಯನ್ ಮಲ್ಪೇರು ಉಂದುವ ನಮ್ಮ ಪಂಟ ಸಂಸ್ಕೃತಿ ಹಿರಿಯಕಲು ನಡೆದೊಂದು ಬತ್ತಿ ನಂಚಿನ ಆಚಾರ ವಿಚಾರ ಕಟ್ಟುಪಾಡಲು ನನ್ನ ದುಂಬದ ನಮ್ಮ ಯುವ ಪೀಳಿಗೆ ಒಂದೆಲ್ಲ ದುಂಬರಿಸುವ ನಾವು ಅವು ನಮ್ಮ ಕರ್ತವ್ಯ ಏರ್ನ ಎದುರುಡ್ಲ ತರೆ ತೀರ್ಥ ಪಾಡ ನಿನಕಲು ನಮ್ಮ ಬಂಟೇರು ನಮ್ಮ ಬಂಟ ಸಂಸ್ಕೃತಿ ಅವು ಬೇತೇನೆ ಉಂಟು ಅವು ದಾದ ಅಂದು ಇತ್ತೆತು ಬಂಡೆರೆ ಜೋ ಕುಲೆ ಪುರಪೂನು ಕೆಂಡರ ಬಂಟೆರೆ ಜೋ ಕುಲೆ ಪುರಪೂನು ಕೆಂಡರ ವಾಪುರ್ಲು ಸಂಸ್ಕೃತಿ ತೂಯರ ಬಂಟೆರೆ ಸಂಸ್ಕಾರ ತೂಯರ ಬಂಟೆರೆ ಜೋ ಕುಲೆ ಪುರಪೂನು ಕೆಂಡರ ಬಂಟೆರೆ ಜೋ ಕುಲೆ ಪುರಪೂನು ಕೆಂಡರ ವಾಪುರ್ಲು ಸಂಸ್ಕೃತಿ ತೂಯರ ಬಂಟೆರೆ ಸಂಸ್ಕಾರ ತೂಯರ ಬಂಟೆರೆ ಜೋ ಕುಲೆ ಪುರಪೂನು ಕೆಂಡರ ಬಂಟೆರೆ ಜೋ ಕುಲೆ ಪುರಪೂನು ಕೆಂಡರ ವಾಪುರ್ಲು ಸಂಸ್ಕೃತಿ ತೂಯರ ಬಂಟೆರೆ ಸಂಸ್ಕಾರ ತೂಯರ ಬಂಟೆರೆ ಜೋ ಕುಲೆ ಪುರಪೂನು ಕೆಂಡರ ಕಾಂಡೇನೆ ಲಕ್ಕೊಂದು ಸಂಜ್ಞಾನ ಉಂಡೊಂದು ನಾಯರು ಪಕ್ಕೊಂದು ಬರುವೇರು ಕಂಡೋಗು ಜತ್ತದು ಕೆಸರುಡು ದೊಂಕೊಂದು ಬೆಂದದು ಬೆಗರನು ವಚ್ಚುವೆರು ಕಾಂಡೇನೆ ಲಕ್ಕೊಂದು ಸಂಜ್ಞಾನ ಉಂಡೊಂದು ನಾಯರು ಪಕ್ಕೊಂದು ಬರುವೇರು ಕಂಡೋಗು ಜತ್ತದು ಕೆಸರಡು ದೊಂಕೊಂದು ಬೆಂದದು ಬೆಗರನು ವಚ್ಚುವೆರು ಬತ್ತಿನ ಬುಲೆ ಸಲೆ ಬತ್ತಿನ ಬುಲೆ ಸಲೆ ಒಟ್ಟುಗು ಪಡ
ಜನಕುಲ ಬಡವನು ಮಾಜವಿರೇ ಲೋಕದ ಬಡವನು ಮಾಜವಿರೇ ಬತ್ತಿನ ಬುಲೆ ಸಲೆ ಒಟ್ಟುಗು ಪಟ್ಟೊಂದು ಜನಕುಲ ಬಡವನು ಮಾಜವಿರೇ ಲೋಕದ ಬಡವನು ಮಾಜವಿರೇ ಬಂಟೆರೆ ಮದಿ ಮೇಲ ಸಂಭ್ರಮ ತೂಯರ ಕನ್ಮನ ಕಳೆ ಪುಣ ಪೊಲ್ಲತೆ ತಮ್ಮಲೆ ದುಂಬುಡು ಕುಂತುದು ಮದಿ ಮೇನೆ ನಡಪಾದ ಕೋರ್ತಿನ ಕ್ರಮವತ್ತೆ ಬಂಟೇರೆ ಮದಿ ಮೇರ ಸಂಭ್ರಮ ತೂಯರ ಕನ್ಮನ ಕಾಲೆ ಪುನ ಪೊಲ್ಲತೆ ತಮ್ಮಲೆ ದುಂಬುಡು ಕುಂತುದು ಮದಿ ಮೇನೆ ನಡಪಾದ ಕೋರ್ತಿನ ಕ್ರಮವತ್ತೆ ಬಂಟೇರೆ ಜೋಕುಲೆ ಪುರ ಪೂನು ಕೇಂಡರ ಬಂಟೇರೆ ಜೋಕುಲೆ ಪುರ ಪೂನು ಕೇಂಡರ ವಾಪಲ್ಲು ಸಂಸ್ಕೃತಿ ತೂಯರ ಬಂಟೇರೆ ಸಂಸ್ಕಾರ ತೂಯರ ಬಂಟೇರೆ ಜೋಕುಲೆ ಪುರ ಪೂನು ಕೇಂಡರ ಕೆಡ್ಡ ಸಜಾತ್ರೆಡೆ ಕೆಡ್ಡ ಸಜಾತ್ರೆಡೆ ಕೋರಿದ ಕಟ್ಟ ನಮ್ಮ ಹಿರಿಯರು ನಡಪಾಯಿ ಕಟ್ಟತೆ ಬಂಟೆರು ಒರಿಪಾಯಿ ಕಟ್ಟತೆ ಕೆಡ್ಡ ಸಜಾತ್ರೆಡೆ ಕೋರಿದ ಕಟ್ಟ ನಮ್ಮ ಹಿರಿಯರು ನಡಪಾಯಿ ಕಟ್ಟತೆ ಬಂಟೆರು ಒರಿಪಾಯಿ ಕಟ್ಟತೆ ಬಂಟೆರೆ ಜೋಕುಲೆ ಪುರ ಪೂನು ಕೇಂಡರ ಬಂಟೆರೆ ಜೋಕುಲೆ ಪುರ ಪೂನು ಕೇಂಡರ ವಾಕುಲ್ಲು ಸಂಸ್ಕೃತಿ ತೂಯರ ಬಂಟೆರೆ ಸಂಸ್ಕಾರ ತೂಯರ ಬಂಟೆರೆ ಜೋಕುಲೆ ಪುರ ಪೂನು ಕೇಂಡರ ನವರಸದಿಂಜಿನ ಸರ್ವೇರು ಪುಗರುನ ಯಕ್ಷಗಾನ ಕಲೆ ಬುಲೆ ಪಾಯರಿ ತುಳುನಾಡ ಮನ್ನೆಡೆ ಕಾಣಿಕೋದಿಂಜಿನ ದೈವೋ ದೇವಸ್ಥಾನ ನಡಪಾಯರಿ ಬಂಧುಲೆ ಒಂದು ನಮ್ಮ ಬಂಟ ಸಂಸ್ಕೃತಿ ಊರು ಪರಬೂರು ಪರದೇಶಡು ಮಲ್ಲಮಟ್ಟದ ಪುಗರ್ತಿನ ಪಡೆ ನಂಚಿನ ನಮ್ಮ ಬಂಟೇರು ಅಂಚಿಪ್ಪುನಗ ನಮ್ಮ ಈ ಬಂಟ ಸಂಸ್ಕೃತಿನ ನನ್ನ ದುಂಬುದ ಪೀಳಿಗೆಗೆ ಒರಿಪದ ಕೊರ್ಪುನವು ನಮ್ಮ ಕರ್ತವ್ಯ ಅಂಚಾದ ಬಂಟೇರು ಬಂಟೆರಾದೆ ಒರಿಕ ನನ್ನ ದುಂಬುಗಳ ಬಂಟೆರಾದೆ ಮರಿಕ ಸೊಲ್ಮಿಲು ಸೊಲ್ಮಿಲು ಕಾಸರಗೋಡ್ ಬಂಡ್ ಸಂಘದ ಬಾರಿ ಪುರ್ಲ ಕಂಡದ ಮಂಜಿ ಪದ್ಧತಿಯರ ಮಾತಾ ನಮ್ಮ ತುಳುನಾಡದ ಆಚಾರ ವಿಚಾರನ ವೇದಿಕೆ ಮಿತ್ತು ಕಂತಿರ ಕುಡೊಂದು ಜುರಾಯನ ಕೈತರಾಗಲೇ ಗೊರ್ಲೆ ಗಡಿ ನಾಡಿರೋದು ಪುತ್ತೂರು ಮುಟ್ಟ ಬೈದೇರೆ ಪುನೀತ್ ರೈ ಕುರಿಯ ಏಳ್ನಾಡು ಗೊತ್ತು ಅಧ್ಯಕ್ಷರ ವಿದ್ಯಾರ್ಥಿ ಬಂಟರ ಸಂಘ ಮೇರೆ ಬತ್ತೊಂದು ಅಕಲಿಗೆ ಮಾನಾದಿಗೆ ಮಲ್ಪೋಡು ಪಂದು ಕಾಸರಗೋಡು ಬಂಟರ ಸಂಘದ ಅಕಲಿಗೆ ಮಾನದಿಗೆ ಮಲ್ಪೋಡು ಪಂದು ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ ಕೇನದ ಸಾದಿಡೆ ಪೊರ್ಲುದ ಗೆಲ್ಮೇನ ಬಂಟೆರೆನ ಕೂಟುಡು ತಿಳಿಕಿದ
ಸಮ್ಮಿಲನ ಬಂಟೆರೆನ ಕೂಟು ರಂಗಾಡಿ ತುಳು ನಾಡಿ ಅರ್ತಿಡೆ ಅಲ್ಲಿನ ಪ್ಯುತ್ತಿದ ತುಡರಿಡಿ ಅತ್ತಲೆ ಬೆಂಗಾದ್ರಿ ಸಬ್ಯೋಡು ಕ್ಯೋಗುನ ಜೀಟಿಗೆ ಅಲ್ಲೆಡೆ ಬಂಟೆರೆ ಸಮ್ಮಿಲನ ಯುವ ಪಂಡ ಸಂಭ್ರಮ